Madole. Abhi, do it. Happy birthday, subscriber. Happy birthday, subscriber. Hello guys, good morning. ಮಾತೆರೆಗ್ಲ ಹೊಸತ್ತೊಂದು ವಿಡಿಯೋಗೆ ಸ್ವಾಗತ. ಇನಿ ದಾದ ಪಂಡ ಗೈಸ್ ಇನಿ ತಮಿಳ್ನಾಡು ತೂದುಪರ್ ತಮಿಳ್ನಾಡು ವಿಶೇಷ ಉಂಡು ಇನಿ 1K ಸಬ್ಸ್ಕ್ರೈಬರ್ ವಿಶೇಷ ಉಂಡು ಆಂಡ ಮಾರ್ನಿಂಗ್ ಇಂಕ್ಲೊಂಜಿ ಕಡೆಗೆ ಪಿದಾರ್ದ ಯಾನ ಐತೆ ಅಬಿಲ ಶೂಟ್ ಉಂಡು ಇನಿ ಶೂಟ್ ಬರ್ತಲ್ಲ ಜೈನ್ ಕ್ಲಿಯರ್ ಮಾಡ್ದು ಪೋಪೇನು ಸೊ ಅಬಿ ಬೈದೇರು ಲೇಟ್ ಆಯ್ತು ಲೇಟೆಸ್ಟ್ ಅದು ಬೈದೇರು ಇಲ್ಲ ಆನ್ ಓಪನ್ ಅಂಬ್ಲಿ 7 ಗಂಟೆ ಬಂತೆ ಗೈಸ್ 7:30 ಇದೆ 7:30ಕ್ಕೆ ಬರ್ತೇರು ಬೇರೆ ಈ ಟೈಮ್ ಸೆನ್ಸ್ ನಿಖಿಲ್ ದಾದ ಪನ್ಪಾರು ಟೈಮ್ ಸೆನ್ಸ್ ಲಕ್ಕನಾಗ ಆಜಾರ ಅದು ಪೂಡು ಪೊಕ್ಕಡೆತ್ತು ಓಡೆ ಪಂಡೇನು 7 ಗಂಟೆ ಪಣ್ಣಗಾನೆ ಅಪ್ಪಿನ ಒಂಜಿ ರಿಯಾಕ್ಷನ್ 7 ಗಂಟೆಗೆ ಚರಣ ಅಪ್ಪಗೆ ಎಣ್ಣೆ ಎಂದು ಏನಕ್ಕೆ 7:30ಕ್ಕೆ ಬಿದ್ದಾರ ನಾನು ಸರಿ 7 ಗಂಟೆಗೆ ಎತ್ತಿರಾಪ ನಂಚೆ 7 ಗಂಟೆ ಪನ್ನ ಅರ್ಧ ಗಂಟೆಗೆ 7:20 7:25 ಆತನು ಓ ಚಾ ಒಂಜಿ ಇತ್ತು ಎಂಗೇಜ್ಮೆಂಟ್ ಶೂಟ್ ಒಂಜಿ ಕವರ್ ಮಾಲ್ದು ಮತ್ತು ಬುಕ್ಕ ನಮ್ಮ 1K ಸೆಲೆಬ್ರೇಷನ್ ಮಾಲ್ಪುಗ ಅಂದು ಪಿದಾರ್ದ ಅದಾಬಿ ಎಸ್ 1K ಸಬ್ಸ್ಕ್ರೈಬ್ ಸೆಲೆಬ್ರೇಷನ್ ಇನಿ ಮಾಲ್ಪೋಡು ಕೇಕ್ ಪೂರ ಆರ್ಡರ್ ಕೊಡ್ತೇನೆ ತುಕ ಬುಕ್ಕ ಒಂಜಿ ಮಧ್ಯಾಹ್ನದ ಬತ್ತದ ಶೂಟ್ ಆದ ಬತ್ತದ ಎಂಗೇಜ್ಮೆಂಟ್ ಶೂಟ್ ಆದ ಬತ್ತು ಐತೆ ಸೆಲೆಬ್ರೇಷನ್ ಮಾಡ್ಬೋದ ಅಬಿಲ್ ಒಳ್ಳೆ ನಮ್ಮೊಟ್ಟಿಗೆ ಎಂಚ ಸರಿ ನಮ್ಮ ಇತ್ತೆ ಮುಲ್ಪರ್ತಿತ್ತ ಪೋಂದುಲ್ಲ ಸೀದಾ ಬೆಲ್ಲಾರೆಡ್ ಶೂಟ್ ಗೈಸ್ ಬೆಲ್ಲಾರೆಡ್ ಫಂಕ್ಷನ್ ಅದು ಬೆಲ್ಲಾರೆಡ್ ನಮ್ಮ ಲೈವ್ ಬೋರ್ಡು ಮಾಧವ್ ಬಂತ ಅರ್ನ ಬಿಡೆ ದಿನ ಮೆಗ್ದಿನ ಇನ್ನು ಎಂಗೇಜ್ಮೆಂಟ್ ಕಾರ್ಯಕ್ರಮ ಬೇಗ ಉಂಡಂತ ಅಂಚೆ ಎತ್ತಿ ಮುಲ್ಪರ್ದು 7:30ಕ್ಕೆ ಬಿದ್ದೈತೆ 7:30 ಎಲ್ಮಂಟಿಗೆ ಎತ್ತಾರೆ ಅಂತೀರಿ ಸೊ ಮುಲ್ಪರ್ದು ಪೋದು ಇಂಥ ವ್ಲಾಗ್ ಇದಾದು ಪೋಂದು ಇಂಥ ಎಂಜಾಯ್ ಲಾಗ್ ಜಾಲಿ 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 ಅದಬಿ ಹಾಂ ಬುಕ್ಕೊಂಜಿ ಕೈಕಿನಿ ಒಂಚೂರು ಒಂದು ಬಾರ್ತೆ ಎಂಚಿನ ಅಭಿನಯಕ್ಕದಾದ ಒಂದು ಬೇರೆ ಕ್ಯಾಪ್ ನೀ ಕ್ಯಾಪ್ ಆಯ್ತು ಎಂಚಿನ ಬೆಲ್ಟ್ ಒಂಚೂರು ರಿಲ್ಯಾಕ್ಸ್ ಆಯ್ರ ಒಂಚೂರು ವೆಯ್ಟ್ ಪೂರ ದೇರ್ಪು ನಾವು ಕಮ್ಮಿ ಆಯ್ರ ಬೇನೆ ಒಂಚೂರು ಕಮ್ಮಿ ಆಪನ ಕೆಲವರು ಬಂಡೇರು ಪಂಡ ಫುಲ್ಲು ಲೋಡ್ ಪೂರ್ನೈಕ್ ಓಕೆ ಸೀಟ್ ಬೆಲ್ಟ್ ಪಾಡೋನೆ ಸಾರಿ ಸೀಟ್ ಬೆಲ್ಟ್ ಪಾಡ್ರೆ ಮರ್ತಂದು ಎಸ್ ತೆಂಗ್ಲೆ ಎತ್ತೊಂದು ಬತ್ತ ಎಂಗೇಜ್ಮೆಂಟ್ದ ಇಲ್ಲಾಗ ಹೋದಿಲ್ಲ ಐತೆ ಸೊ ಐತೆ ಮುಲ್ಪರ್ದು ಎತ್ತಿರ ಎಸ್ ಮುಲ್ಪ ಸೀದಾ ಪೋಡು ಬೆಲ್ಲಾರೆ ಹಿಡ್ದು ಅವೇ ಜ್ಞಾನಗಂಗದ ಬಿ ಕಾಲೇಜ್ ಎದುರು ಒಂಚೂರು ಜ್ಞಾನಗಂಗ ಕಾಲೇಜ್ ಎದುರು ರೋಡು ಬೆಲ್ಲಾರೆಡು ಅಂಕಲ್ ಎಕ್ಕ ತುಂಬು ಎಗ್ಲ ಮದ್ರಂಗಿಗೆ ಬೈದೆ ಅರ್ನ ಅಕ್ಕನ ಇತ್ತೆ ಎಂಗೇಜ್ಮೆಂಟ್ ಆಪ್ನ ಅರ್ನ ಅಕ್ಕನ ಮದ್ರಂಗಿ ಬೈದೆ ವಿಷಯದಾದ ಬಂಡ ಅದು ಎಂಕ್ಲು ಏನೈತೆ ಈ ಕೈಕ್ ಮುರಣಿ ಶೂಟ್ ಹೋಯ್ತು ಎಂಗೇಜ್ಮೆಂಟ್ ತೂದುಪಾನಿಗ್ಲ ಲಾಗಡ್ ಐಟ್ ಫ್ರೀ ಅದು ಕೈಕ್ ಇಂದು ಬಾರ್ದಿಜ್ಜಾನೆ ನಾನು ಬೆಲ್ಟ್ ಅಂಚಿನಿ ಒಂಚೂರು ಪಾರ್ದು ಚೂರು ಬೇಲೆ ಮಾಲ್ಪುಗ ಗೊತ್ತಾಪ್ನದ ಅದ ಅಬಿ ಮಸ್ತ್ ದಿನದಕ್ಕೆ ಅನ್ನೊಟ್ಟಿಗೆ ನೀ ಅಬಿ ಚಾಯ್ನ ತೀರು ಯಾಪ ಅಬಿ ಲಾಸ್ಟ್ ಟೈಮ್ ಪಿಕ್ಚರ್ ಬೈನದ ಲಾಸ್ಟ್ ಟೈಮ್ ಮೂವಿಗೆ ಪೋಯಿನ ಅಂಕಲ್ ಮೂವಿಗೆ ಪೋಯಿನ ಲಾಗ್ ತೂದುಪ್ಪ ರೈಟ್ ಅಬೀತೆ ರೈಟ್ ಕೈನಿ ನಾನೈತೆ ಆಲ್ಮೋಸ್ಟ್ ಏನು ಅಭಿನೊಟ್ಟಿಗೆ ಲಾಗ್ ಮಾಲ್ಪರ ಸಾಧ್ಯತೆ ಉಂಟು ಕಂಟಿನ್ಯೂ ಅದು ಒಂಜಿ ಫಂಕ್ಷನ್ ಬರೋದು ಅಭಿನ ಅಣ್ಣನ ಫಂಕ್ಷನ್ ಉಂಡು ಅಂಚನೆ ಕುಡ್ಲಾಪುರ ಪಾಯರ್ ಉಂಡು ಅಂಚ ಕಂಟಿನ್ಯೂಸ್ ನೆಕ್ಸ್ಟ್ ವೀಕ್ ಫುಲ್ ಅಭಿನನೇ ಬ್ಲಾಗ್ ಆದುಪ್ಪು ಐತೆ ಕೈ ಸರಿಯಾಗಿ ಒಂಜೊಂಜಿ ಕಾರ್ಯಕ್ರಮ ಸುರಾ ಒಂದುಂಡು ದಾದ ಗೊತ್ತಿಜಿ ಫ್ಯಾಮಿಲಿ ಲೆಕ್ಕಡ್ಲ ದೇವಸ್ಥಾನ ಆಡಿ ಪೂರ ಪಾಯರ್ನು ಪೂರ ಬನೋಲ್ಲೇರು ಸರಿ ಇನ್ನಿತ್ತೊಂಜಿ 1K ಸೆಲೆಬ್ರೇಷನ್ ದಾದ ಪಂಡ ಒಂಜಿ ಎಲ್ಲೆ ಮಟ್ಟ ನೆನಪುಗುಪ್ಪಡು ನಮ್ಮ ಬ್ಲಾಗ್ಡ್ ಪಂಡ 1K ಸೆಲೆಬ್ರೇಷನ್ 1K ಫ್ಯಾಮಿಲಿ ಪಂಡ ನಿಗ್ಲೆ ಬೇತೇರ್ಲಜ್ಜಿ ನಿಗ್ಲೆ ಪೂರ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ನಿಗ್ಲೆಗೋಸ್ಕರ ಒಂಜಿ ಸೆಲೆಬ್ರೇಷನ್ ಮಾಡ್ಬೋಣ ಅಂಚ ಮಸ್ತ್ ಪ್ಲಾನ್ ಇತ್ತು ಕೆಲವೊಂಜಿ ಜನ ಲೆಪ್ಪದ ಪಂಡ ಇತ್ತು ಪರಿಸ್ಥಿತಿ ಏನಿತ್ತೆ ಒಂಜರ್ ತಿಂಗಳು ಇಲ್ಲಲ್ಲಿ ಇತ್ತೆ ಅಂಚೊಂಚೂರು ಫಿನಾನ್ಷಿಯಲ್ ಬುಕ್ಕ ಪೂರ ಪಂಡ ಫುಲ್ ಟ್ರ್ಯಾಪ್ ಆದ ಚೂರು ಆತು ಫ್ರೀ ಲಜ್ಜಿ ಪೂರ ಬಿಸಿ ಇತ್ತು ವರ್ಕ್ ಪೂರ ಅಂಚಾರ್ದ ಇತ್ತ ಸೆಲೆಬ್ರೇಷನ್ ಮಾಲ್ಪೆರ ಇತ್ತೆ ಇಜ್ಜಿ ನಾನಿತ್ತೆ ನೆಕ್ಸ್ಟ್ 10K ಮಿನಿ ಮಾಲ್ಪುಗ ಗ್ರ್ಯಾಂಡ್ ಆಯ್ತಾ 10,000 ಸಬ್ಸ್ಕ್ರೈಬರ್ಗೆ ಚೂರು ಗ್ರ್ಯಾಂಡ್ ಮಾಲ್ಪುಗ ಒಂಜಿ 10 ಚೂರು ಜನ ಲೆಪ್ಪದು ಪೂರ ಒಂಚೂರು ಫ್ರೆಂಡ್ಸ್ ಸರ್ಕಲ್ ಪೂರ ಲೆಪ್ಪದು ರೆಡ್ ಮಾಲ್ಪುಗ ಒಂಜಿ ಓಪನ್ ಗ್ರೌಂಡ್ ಇದಲ್ಲ ಫುಡ್ಡಿಂಗ್ ಮಾಲ್ಪನ ಅಂಚಿನ ಒಂಜಿ ಸೆಲೆಬ್ರೇಷನ್ ಮಾಲ್ಪುಗ ಅಂಚಲ ಅಂಚೆ ಮಾಲ್ಪನ ಎಂಕ್ ಮಸ್ತ್ ಖುಷಿ ಅಬಿ ಕೇಕ್ ಇರ್ತಿಲ್ಲ ನಮ್ಮ ಒಂಜಿ ಫುಡ್ ಮಾಲ್ತದ ಅಂಚ ಅವು ಖುಷಿ ಬಾದ ಅನ್ಪರೀರ ಇರ್ಲ ಒಂಜಿ ಪೂರ ಕಟ್ಟಿಂಗ್ ಪೂರ ಮಾಲ್ತು ಬರ್ಪುನ ಮಟನ್ ಬಿರಿಯಾನಿ ಸುಕ್ಕ ಅಂಚಿನ ಪೂರ ಒಂಜಿ ಮಾಲ್ಪುಡ ಒಂದು ಪ್ಲಾನ್ ಇತ್ತು 1K ಇತ್ತು ಬಟ್ ನನ್ನ 10K ಮಾಲ್ಪುಗ ತಪ್ಪು ಆತು ಪೂರ ಸಬ್ಸ್ಕ್ರೈಬ್ ಮಾಡ್ಲೆ ಬೇಗ ತೂಪನಾಗ್ಲಿ 10K ಆವಾಡ ಆಯ್ನದು ಬೇಗ ಮಸ್ತ್ ಖುಷಿ ಉಂಡು 1K ಬಾವಡ ಮಸ್ತ್ ಬಂಗಾವತ್ತನು ಮಸ್ತ್ ಐತ ಬಿರೋ ಪೋಂಡು ಅಬಿಗ್ಲ ಗೊತ್ತು ಬೇದ ನರ್ಕ ಬರಂದು ಯೂಟ್ಯೂಬ್ ಪೂರ ಪಾಡ್ರದ ಅಬಿ ಓಡೆ ಪೂರ ಬೋದು ಏತ ಬಂಗಾಡ್ ಬರೋದು ಎತ್ತ ಪಾಡಂದುಲ್ಲೆ ಅಮ್ನ ಎನ್ನೊಟ್ಟಿಗೆ ಏರ್ ಪೂರ ಜಾಯ್ನ್ ಆತ ಉಳ್ಳೇ ಪ್ರೆಸೆಂಟ್ ಆತ ವ್ಲಾಗ್ ಮಾಲ್ಪನ ಪೂರ ಆಗ್ಲೇ ಗೊತ್ತು ಮಸ್ತ್ ಎಫರ್ಟ್ ಬಾರ್ದು ಮಾಲ್ತೊಂದು ಉಪ್ಪೇನಿ ಬ್ಲಾಗ್ ಎಡಿಟಿಂಗ್ ಅವಡು ಪೂರ ಅಲ್ಲ ಟೈಮ್ ಕಂಜೆಸ್ಟ್ ಟೈಮ್ ಉಂಡು ಎಡಿಟಿಂಗ್ ಪೂರ ಮಾಲ್ತದು ಅಪ್ಲೋಡ್ ಮಾಲ್ತವಲ್ಲ ನಿಗ್ಲೇ ತೂಪ ಒಂದು ಲೈನ್ ಪೂರ ಬರ್ತುಂಡು ಫಸ್ಟ್ ಗೇರಿ ಮಾಡ್ಲಿ ಮೂಲೆ ಅವಿ ಎಲ್ಲ ಅವಿ
ಅಲ್ಲೇ ಹೋದಲ್ಲ ಸೈಡ್ ಅಲ್ಲೇ ಹಸಂಗಿತ್ತ ಎತ್ತಿಯ ಮತ್ತೆ ಇಲ್ಲ ಎತ್ತಿಯ ಗೈಸ್ ಪೂರ ರೆಡಿ ಆವೊಂದುಂಡಾತಿ ಪೂರ ಫಿಟ್ಟಿಂಗ್ ಪೂರ ಮಾಲ್ತೊಂದು ಲೈಟ್ ಪೂರ ಹಸಂಗಿಲ್ಲ ಕಾರ್ ಒಂಚೂರು ಸೈಡ್ ಇದ್ದಾರಪ್ಪ ಫುಲ್ ಸೆಟ್ಟಿಂಗ್ ಪೂರ ಮಾಲ್ದು ಬತ್ತ ಲೈಟ್ದ ಪೂರ ಪಾಡ್ದು ಸೆಟ್ ಆದು ಬತ್ತನು ಚೂರು ಏನ ಸಾಫ್ಟ್ ಬಾಕ್ಸ್ ಒಂಚೂರು ಕೈಗೆ ಉರುಂಡು ಸರಿ ಅಂಡವು ಕೂಡ ಏನು ಲಾಕ್ ತತ್ತು ಇತ್ತನು ಅಭಿ ಚೂರು ಸೈಡ್ ವಾಡಾರ ಇರ್ಬೋದು ಬರ್ಬಾರ ಅಭಿ ಹಾಕೋಣ ಫುಲ್ ಹಾಕೊಲ್ನೆ 4 ಗಂಟೆ ಉಂಡು ಈ ಜನ ಜೆತ್ತನ ಪೆಟ್ಟು ತುಲೆ ಮಾರೆ ದಾದ ಸೀಟ್ ಈತು ಪಿರೋ ಚೂರು ಪಿರೋದ ಹಾಲ ಮಣ್ಣಾ ತಿಜ್ಜಲ್ಲ ಇತ್ತಾನು ಏನ ಕಾರ್ ಇಡ್ತಾನ ಪೂರ ಮಣ್ಣಾ ಅಂಡಿ ಬೆಲ್ಟ್ಗೆ ಬಿಸಿಲಿ ಚೂರು 4 ಗಂಟೆ ಉಂಡು ಬಂಡೇರು ಕೊಂಚ ನಿಗ್ಲಗಿ ಲೈನ್ ಒಂಜಿ ಕುಲೈಗೆ ದೆಕ್ಕ ದಾದ ಪಾರಳಿ ಅಭಿ ವ್ಯಾಕ್ಸ್ ಅಂದೊಂಜಿ ಲೈನ್ ಒಯ್ದನಲ್ಲಿ ಪೋಪುಜವು ದೆಕ್ಕನ್ಲ ದಾದ ಅಲ್ಲ ಪೋಪುಜಿ ನಿಗ್ಲಗದಲ್ಲ ಐಡಿಯಾ ಉಂಡವು ಪೋಯಾರ ಏನು ಮಸ್ತ್ ಟ್ರೈ ಮಾಡ್ತೆ ಸರ್ವಿಸ್ ಆಗ್ಲಕ್ಕೆ ಏಂಡೆ ಪೋಪುನ ಅಂದು ಪೋಪುಜಿ ಬನ ಪಂಡ ಪೋಯ್ಜಿ ಲಾಸ್ಟ್ ಟೈಮ್ ಕ್ಲೀನ್ ಮಾಡ್ಪದು ವಾಶದ ಬಂದಿತ್ತೆ ಪೋಪುಜಿಂದ ಈಗ ದಾದಲ್ಲ ಐಡಿಯಾ ಉಂಡ ಮೂಲ ಮಾತ್ರ ಒಂಜಿ ಇಡೀ ಟಾಪ್ ಉಡು ಪೂರ ಕ್ಲೀನ್ ಉಂಡು ಮೂಲೊಂಜಿ ಲೈನ್ ದಾದ ಲೈನ್ ಓದ್ತುಜಿ ಮುಲ್ಪರ್ದ ಐಟಮ್ದಲ್ಲ ದೆಪ್ಪುನಾಗ ಕಾಗದನದ ಓದ್ತುಜಿ ದಾದ ಜಿಪ್ಪಟಿಗನ್ನ ಮಾರ ಬೇಗ ಅಣ್ಣ ಬತ್ತನ ನಾನು ಕೇಂಡೆ ಕೇಂಡಿ ಪೂಜೆ ಅಂತಂದೆ ಬತ್ತನಿ ಅವೇ ಬೇರೆ ಜತ್ತಿತ್ತಾರೆ ಗಟ್ಟಿ ಪದ್ಯ ಫ್ಯಾಮ್ಲಿ ಕಾಪಿರೈಟ್ ಗುರು ಪಾರೊಂದು ಬರ್ತಿರು ದಾರ ಬಾರ ಅಂದು ಅರ ಇಕ್ಕೆ ಏನು ಎತ್ತನ ಟೈಮ್ ಬರ್ಬ ನಿಂಚ ಕಾಪಾಡೋದು ಅರೆ ಬತ್ತೆಟ್ಟಿಗೆ ಫಂಕ್ಷನ್ ಸ್ಟಾರ್ಟ್ ಆವೋದು ಅಭಿ ಕಾಪಿನ ಹಿಡಿಯೋದು ಅದೇ ಸೀಟು ಪೋಲಿ ಅದ ಅಭಿಂದು ಅವ್ರು ಈರ್ ಜೆತ್ತನ ಈರ್ ಗ್ಯಾರಂಟಿ ಇತ್ತಲ್ಲ ಬಚ್ಚಿದಾರ ಚೂರ್ಲಲ್ಲಿ ಬೆನ್ಪುಣೆ ಜರಿಯಾರು ಇಂಚನೆ ಬೆಂದು ನನ್ನ ರೀತಿ ಬಚ್ಚಿತೀರು ಸರಿ ಈಟೆ ಬಾಡಿ ಎಂಚನೆ ಅದು ಜನ ಇತ್ತು ಈರ್ ಸರಿ ತಿನ್ಪಾರ ಅಂದದ ಆಮೇಲೆ ಹೋಟೆಲ್ ಹೋತು ಹೋಟೆಲ್ ಏನು ಮಧ್ಯಾಹ್ನ ಫುಡ್ ಸರಿ ಅನ್ಪ ಅಂದ ಅತ್ತು ಇಲ್ಲಲ್ಲ ಹೋಟೆಲ್ದ ಅಬಿತ್ತೆ ಸೆಟ್ ಆಗಿರ್ತೇವೆ ಮಸ್ತ್ ಸಮಯ ಇರ್ದಕ್ಕೈತೆ ನನ್ನ ಸೆಟ್ ಒಂದು ದರ್ಬೇರ್ದು ಬುಡ್ತು ಸಂಪಿ ಅಡಿತೆ ಬ್ರೈಡ್ ರೆಡಿ ಆತಿರಿ ಗೈಸ್ ಬ್ರೈಡ್ ರೆಡಿ ಆತಿರಿ ಅಂಚೈತೆ ಫೋಟೋ ತೆತ್ತಾರ ಇದಾರ್ದ ಒಂಜಿ 4-5 ಎತ್ತೈತೆ ಕೂಡ ಒಂಜಿ ಲಾಸ್ಟ್ ಒಂದು ಚಾಡ್ ಕೂಡ ದೆಪ್ಪು ನಾವು 3 ದೆಪ್ಪು ನಾವು ಲೈಟ್ ಮಾಡಿ ಅಂತೆ ಓ ಒಯ್ಕಲ ಎಸ್ ಇತ್ತಂಜಿ ಫೋಟೋ ಸಾಂಡ್ದು ಎತ್ತದ ಒಂಚೂರು ಈ ಸಾರಿತ ನೆಕ್ಸ್ಟ್ ಸಾರಿ ಡ್ರೆಸ್ದು ಉಂಡು ತಾಂಡಿತ್ತೆ ನೆಕ್ಸ್ಟ್ ಸಾರಿಲ ಬುಕ್ಕ ಗ್ರೂಮ್ ನೊಟ್ಟಿ ಬುಕ್ಕ ಬರ್ತದೆ ಒಟ್ಟಿಗೆ ನಾನು ಪಣ್ಣನ ಆಯ್ತ ಬುಕ್ ಒಂಚೂರು ವಾಕ್ ಮಾಡುವೆ ಓಕೆ ಸ್ವಲ್ಪ ಲೊಕೇಶನ್ ಇಟ್ಟಿರ್ತಾನೆ ಅಭಿನಿದ್ರೆ ಡೊಲ್ಲೇರು ಒಂದು ಎಂಟ್ರನ್ಸ್ ಮಗುಲ್ನ ಬುಕ್ಕ ದಿಕ್ಕ ಛಾಯ ಓ ಇಟಲಿ ಎರಡು ಸಾಕು ಚೂರ ಎಂತದ ಶೀರಾ ಚೂರು ಸಾಕು ಓಕೆ ಚಟ್ನಿ ಎಸ್ ವಡದೆ ತೊಂದು ಚೂರು ಇಡ್ಲಿದೆ ತೊಂದು ಚಟ್ನಿ ಮಿಕ್ಸ್ ಮಾಡ್ತು ಚೂರು ಕ್ಷೀರೆ ಇಂಚುಂಡು ಈಗ ಅಂಚೆ ಎಂತ ಸೇರದ ಅಂಚೆ ಮಿಕ್ಸ್ ಮಾಡ್ಬಿಡು ಬಾರಿ ಇಡ್ಲಿ ವಡ ಚಟ್ನಿ ಸಾರು ಹಾಂ ಓಕೆ ಎಸ್ ಹಾಗೆ ರೀ ಸ್ಮೈಲಲ್ಲಿ ಸಿಂಪಲಾಗಿ ನಿಂತ್ಕೊಳ್ಳಿ ಓಕೆ ನಿಮ್ಮ ಹೆಸರು ಅಂತ ಬ್ಲಾಗ್ ಮಾಡ್ತಿದ್ದೇನೆ ಆದರ್ಶ ಅಲ್ಲ ಇವ್ರದ್ದು ಗೊತ್ತಿದೆ ನಿಮ್ಮದು ಪಣ್ಣಲ್ಲ ಓಕೆ ಆಯಿತು ಇನ್ನು ಸಾಕು ಮತ್ತೆ ತೆಗು ಆಯಿತಾ ಇದೆಲ್ಲ ಸಾಕು ಓಕೆ ಮುಗ್ಲೈತೆ ಫೋಟೋ ಸಾಂಡ್ ಐತದ ಎತ್ತದು ನಾನು ನೆಕ್ಸ್ಟ್ ಕ್ರಮ ತದ ಎತ್ತದು ಬುಕ್ಕ ವೀಡಿಯೋ ಮಲ್ಪುಗ ಬಿ ಬದನೆ
ಸ್ಮೈಲ್ ನೋಡಿ ಕ್ಯಾಮರಾಮೇ, ಕ್ಯಾಮರಾ ನೋಡಿ ಇಲ್ಲಿ ಸ್ಟ್ರೈಕ್ ಮಾಡ್ಬೋದಾ? ಓಕೆ ರೆಡಿ, ಸ್ಮೈಲ್ ಇರಲಿ. ಇಲ್ಲ ರೆಡಿ, ಸ್ಮೈಲ್ ಇರಲಿ, ಜಸ್ಟ್ ಆಗಿಲ್ಲ ಹಾಗೆ ರೀ. ಫೈನಲ್ ಯಾಂಡಿ ಆಗುತ್ತೆ ವನಸ್ಸಿಗೆ ಪಿತಾರಂತ ರೈಸ್. ವನಸ್ దాదాపు రవి స్పెషల్ ఉందా? ఓ ఈత బుర్ర రెడీ మల్సియారా? నేను చెప్తుండవా? ಎಂಗೇಜ್ಮೆಂಟ್ ಶೂಟ್ ಮುಗಿದು ಗಂಟೆ ಪಂಡೆ ಬಿ ಮೂಜೆಗೆ ಆಗ ಒಂದು ಹೊತ್ತದು. ಸೊ ನಾನಿತ್ತೆ ನಾವು ಅಪ್ಪೋದು ಸೆಲೆಬ್ರೇಷನ್ ಮಲ್ಪೋಡು 1K ಸೆಲೆಬ್ರೇಷನ್ ವಿತ್ ಅಬ್ಬಿ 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 ಯಾಪಲ್ಲಿ ರಟ್ಟೋ ಒಂದು ಬರ್ತೈತೆ. ಅಬ್ಬಿ ಯಾಪಲ್ಲಿ ಸ್ಕಿಪ್ ಹಾಪಿರಿ, ನೀವು ಮಿಸ್ ಹಾಪಿರಲ್ಲಿ. ಅಬ್ಬಿ ಇತ್ತೆ ಕೂಡ ಗಾಡಿ ಬಿಡಿ ಬಲ್ತಂದೆ ಉಂಡು ಅಣ್ಣನ ಮದ್ಮೆ ಬತ್ತಂದು ನಾನೈತೆ ಅಭಿನನ್ನೇ ಫುಲ್ಲು ಬ್ಲಾಗ್ ಅದುಪ್ಪುಂಡು ಈ ಸಲ ಅಭಿನೊಟ್ಟಿಗೆ ರಿವರ್ಸ್ ಎಪ್ಲೆ ಅಭಿ ಎಸ್ ಗೈ ಸಂಚ ಇವೆಂಟ್ ಪೂರ ಡೇಟ್ ಮುಗಿಂಡು ಚೂರು ಫ್ಯಾಮಿಲಿ ಬೊಕ್ಕ ಕಪಲ್ಸ್ ಎಂಗೇಜ್ಮೆಂಟ್ ಪೂರ ಆಂಡು ಸಿಂಪಲ್ ಅದಕ್ಕೆ ನೆಡ್ಡೆ ಎತ್ತನು ಶೋ ಕಾಂಡು ಮೀನು ಹೊತ್ತೊಂದು ಗಾಲವಾರ್ದು ತಾರ ಇತ್ತು ಮೀನು ಗಾಲವಾರ್ದು ಎಲ್ಲರಿಗೆ ಎಂಟ್ರಿ ಒಂದೊಂದು ಲಾ ಮುಲ್ಪಾರ್ದು ಸೀದಾ ಕುಂಬ್ರಾಗ ಪೋತು ಏಕ ಮತ್ತು ಸೆಲೆಬ್ರೇಷನ್ ಅಂದ್ರೆ ಅಭಿನ ಸೀದಾ ಬುಡ್ಪುಂಡೇನಿ ಅಭಿಗಳೈತೆ ಗಡಿಬಿಟ್ಟಿಲ್ಲ ಅಂಚೆ ಬೇಗ ಪೋತು ಆವಡು ಸೆಲೆಬ್ರೇಷನ್ ಒಂಜಿ ಮಸ್ತ್ ಮೆಮೊರಿಗೋಸ್ಕರ ಏನು ಮಾಲ್ತವನ ಬಂದ ಏನಿತ್ತು ಈಗ ಗಡಿಬಿಟ್ಟು ಬುಕ್ಕ ಟೈಮ್ ಲೆಕ್ಕು ಜಾಬಿಲ್ಲ ಮಿಸ್ ಆಪೇರು ಬುಕ್ಕ ಏನು ಒರಿಯ ಸೆಲೆಬ್ರೇಷನ್ ಬಿಡಿ ಏರಲ್ಲ ಎಪ್ಪನ ಸಿದ್ರಿಜ್ಜಿ ಸೊ ಅಭಿಲ್ಲೇರು ಅಂತ ಒಂಜಿ ನಮ್ಮ ಲಾಗಡಿ ಯಾಪಲ್ಲ ಜಾಯ್ನ್ ಆದುಪ್ಪೇರು ಅಂಚೆನ ಎಂಕ್ಲಿಗೆ ಯಾಪತ್ ಬಾಂಧವ ಇತ್ತಲೇಕ ಅಂಚೆ ಐಕೋಸ್ಕರ ಆರ್ನೊಟ್ಟಿಗೆ ಸೇರ್ದು ಕಟ್ ಮಾಲ್ದದು ಸೆಲೆಬ್ರೇಷನ್ ಮಾಲ್ದು ಅಭಿ ಕೇಕ್ ತಿನ್ಪುಜಿರು ಪಾಪ ಬಂಡೇರು ಏನು ತಿನ್ಪುಜಿ ಎಲ್ಲ ಉಲ್ಲೆ ಅಂದು ಒಂಜಿ ಬಾರಿ ಖುಷಿ ಅಂಡು ಓಕೆ ಗೈಸ್ ಇದು ಸೀದಾ ಕುಂಬ್ರ ಹೋದು ಕೇಕ್ ದಾರೆ ಫೋನ್ ಮಾಡ್ತಕ್ಕೆ ಎಂದು ರೆಡಿ ಆತನ ಅದು ಸೀದಾ ಪೋಪನೆ ಕುಂಬ್ರ ರೆಡಿ ಆದಪ್ಪು ಮೋಸ್ಟ್ಲಿ ಮತ್ತೆ ರೆಡಿ ಆಪನ ಅಂತ ಕುಂಬ್ರಗೆ ತೊಂದು ಬತ್ತ ಎಂಕಲ್ ತೊಂದು ಬರಡು ಕೇಕ್ ಎಂಚಾದೊಂದು ತುಕ ನಮ್ಮ ಕರ್ನನ್ನ ಫ್ರೆಂಡ್ಸ್ ಬೇಕಾರಿ ಕುಂಬ್ರ ಬೇರೆ ಮಾಲ್ತೇರು ತುಕ ಎಂಚ ರೆಡಿ ಮಾಲ್ತೇರು ತುಕ ಗೈಸ್ ಬೈ ಟರ್ನ್ ಕಟ್ ಹಾಕ್ಲಿ ಅವೇ ಫ್ರೆಂಡ್ಸ್ ಬೇಕು போய் கைஸ் ரெடியாது போடும் மோஸ்ட்லி ரெடி ஆத்துண்டு ஃப்ரெண்ட்ஸ் வேக் இந்த போய் கைஸ் எத்தே கண்ணா ಓಕೆ 1K ಸಬ್ಸ್ಕ್ರೈಬ್ ಅರ್ಧ ಕೆಜಿ ಮಾಡ್ತೀರಾ ನೆಕ್ಸ್ಟ್ 10K ಸಬ್ಸ್ಕ್ರೈಬ್ ಮಲ್ಲ ಇದು ಮಾಡ್ಬೇಕು ಅರ್ಧ ಕೆಜಿ ದೈಟ್ ಏನು ಬದಂಚ ಪೂರ್ಣೇಶ್ ಓಕೆ ಹಾಂ ಕುಂಬ್ರದ ಎಂಕ್ಲ ಏನು ಸ್ಟೋರಿ ಬರ್ದಿತ್ತು ಸೊ ರೈಸ ನೆಂಬೇರಿ ಪೂರ್ಣೇಶ್ ಎಟ್ಟೆ ಆಯ್ತು ವರ್ಷ ಹೋಗಾಯ್ತು ಅಂಚೆ ಮಾತೊಂದಿಲ್ಲ ಅದಾ ಪೂರ ಶೇರ್ ಮಾಡ್ತೀರಲ್ಲ ನಂದು ಪಾಡೊಂದು ಪ್ಲೇ ಅಂಚೆ ಕುಂಬ್ರದ ಪೂರ ರೈಸ ಒಂದು ಪ್ಲೇ ಏನಿಲ್ಲ ಅಲ್ಪ ಮುಲ್ಪಾಯಣ ಓಕೆ ಅಂದು ತೇಜಸ್ ಗೊತ್ತಾಂದು ತೇಜಸ್ ನಮಗ್ಯಾ ಓಕೆ ಎಸ್ ಇತ್ತು ನಮ್ಮ ಕರ್ನಾಟಕ ಆತೊಂದುಲ್ಲೇನು ಆರು ಲೇಟವಾ ಫೋನ್ ಅಂಪ್ಲೆಗೆ ಮತ್ತೆ ಅಲ್ಲ ಎಂಕ್ ಆರು ಇಂಚೂರು ಗಾಡಿ ಮುಗಲ್ನ ಬೇಕಾರ್ತಲೆ ಗೈಸ್ ಮಾತು ಐಟಮ್ ಉಂಡು ಕುಂಬ್ರಾಡು ಒಂದು ತೋಲಿ ದಾತ ಪೂರ ಬೋರ್ಡು ಜೋಕ್ಲೆಗೆ ಮಲ್ಲಾಗ್ಲೆ ಪೂರ ಉಂಡು ಬರ್ತ್ಡೇ ಸೆಲೆಬ್ರೇಷನ್ ಕೇಕ್ ಪೂರ ಕಟ್ಟಿಂಗ್ದ ಮಾತ ಒಂದುಂದಾ ಸ್ಪಾರ್ಕ್ ದಪ್ಪನ ಅದೇ ಒಂಜಿ ಕೊರ್ಲೆ ಎಲ್ಲಿಯಾವ ಜಸ್ಟ್ ಕಂಡದ ಎಂತ ಪೂರ ಎಲ್ಲಿಯಾಗ ಓಕೆ ಜಸ್ಟ್ ಇನ್ನೊಂದು ಯಾವ ಅಬಿಟ ಪಡಪಾಗ
ಹೋಗೈಸಿತೆ ಹರ್ಬರ ಡಾರ್ಬತ್ತಿ ಪೂಜೆ ಕೇಕ್ ರೆಡಿ ಆಯ್ತು ನಂಡೀರು ತೂಪ ಯಾರಂಕ ಏನು ಹಾಂ ಟೀ ಯಾವ ಇನ್ನೊಂದು ಸ್ಪಾರ್ಕ್ ತೊಂಡ ಓಕೆ ಓಕೆ ಥ್ಯಾಂಕ್ ಯು ಸ್ಪಾರ್ಕ್ ಅವರೇ ಮಸ್ತ್ ಥ್ಯಾಂಕ್ ಯು ಸರ್ ನಾನು ಬಾಯ್ ಮ್ಯಾಮ್ ಪ್ಲೇ ಓಕೆ ಎಸ್ ಅಭಿ ಬರೋ ಡೋರ್ ಓಪನ್ ಮಾಡ ಅಭಿ ಅಭಿ ಇಪ್ಪಿರ ಅವ್ರದ್ದು ಜೀವಲ್ಲಿ ನೆಲ್ಲದಿಲ್ಲ ಯಾಗಿರುತ್ತೆ ದುಃಖಮ್ಮ ದೇರನ್ನದವಲ್ಲ ಅವು ಅಮ್ಮ ಕೈ ಇದು ನಮ್ಮ ಪೋದೊಂಜಿ ಎಲ್ಲಿ ಮಟ್ಟ ಅಡೆ ಕಟ್ಟಿಂಗ್ ಮಾಡ್ತದೆ ಓ ಅಭಿ ಸಾಲ್ಟ್ ಸೋಡಾ ಮಾಡ್ತೊಳ್ಳಿ ಹಾಲ ಬೋರ್ಚಿ ದಾಯ್ ಕೇಕ್ ತಿನ್ರ ಹೇಗೆ ತಿನ್ಪುಜೆ ಸಕ್ಕರೆ ಬುಡ್ನ ಅಭಿಮಾನಿ ಓಕೆ ಸಮಿತ ಇಲ್ಲ ಬೋಯ್ ಇಲ್ಲ ಬೋತು ಕೇಕ್ ಕಟ್ಟೋನ್ ಜಾಸ್ತಿ ಲೇಟ್ ಮಾಡ್ಕೊಂಡು ಬೋರ್ಚಿ ಪೋಯ್ ಪೋಯ್ ಪಾತೇರ್ ಪಾತೇರ್ ಓಕೆ ಬಾಯ್ ಬಾಯ್ ಅಪ್ಪು ಕುಟ್ಟ ಕೇಕ್ ಜಲ್ದಿ ಹಂಪಗನ ಮೂಲೆ ಹಂಪಗನ ಕಟ್ಟು ಕುಡ್ಲ ಇಲ್ಲ ಬೈ ಇಲ್ಲ ಬೈ ಈ ಜಾನದ ಎಸ್ ಫೈನಲಿ ಇಲ್ಲ ಗೆತ್ಯ ನಾನು ಕೂಡ दाता पुंदा इंतु दाता ಒಂದು ಕೇಕ್ ಇಂಜಂದುಲೆ ಮೂಲೆತ್ತ ಗಡಿಬಿ ಇಟ್ಟಿತ್ತು ಅಭಿ ಪೋಪಂಗ ಚೂರು ಗಡಿ ಇಡಲೇರು ಅಂಚೈತೆ ಅಭಿ ಇತ್ತು ಒಂದೇ ಮೂಲಿತ್ತು ಬೇಗ ಬೇಗ ಕಟ್ ಮಾಡ್ತಾರ ಅಪ್ಪು ಮೂರು ಕಾರ್ದ ಇತ್ತಿದ್ದ ಕಟ್ಟ ಕಾರ್ದ ಇತ್ತು ದೀಪ ವರ್ಷ ನಿನಗೆ ಐತೆ ದೀವ ಅಲ್ಲಿ ಬೆಲೆ ಇಂಚಿ ಬಲೆ ಅಮ್ಮ ಬಲೆ ಅಂತ ಅಪ್ಪು ಅಪ್ಪು ಓಲ್ಲ ಒಂದೇ ಬಾಲೆ ಮತ್ತೊಂದು ಒಂದು ಇಂಚು ಉಂಟು ಕೇಕ್ ಇಂಚೆ ಕಟ್ಟು ಮಗ ನಿಗ್ಲ ಮೂರ ಒಂಜಿ ಆಶೀರ್ವಾದ 1K ಸಬ್ಸ್ಕ್ರೈಬ್ ಆತ ನಿನಕ್ಕೆ 1,000 ಸಬ್ಸ್ಕ್ರೈಬರ್ ನಿಗ್ಲ ನಿಗ್ಲು ಫ್ಯಾಮಿಲಿ ಆತೇನ ನೆಕ್ಕೊಂದು ಜಾಯ್ನ್ ಆತಾರ ಯೂಟ್ಯೂಬ್ಗೂ ಸೊ ನಿಗ್ಲ ಒಂಜಿ ಫ್ಯಾಮಿಲಿ ಅಂಚ ಕಟ್ ಮಾಲ್ತೊಂದುಲ್ಲೇನಿ ಈ ಸೆಲೆಬ್ರೇಷನ್ ಅಭಿ ಯಾನ್ ಅಮ್ಮ ನವ್ಯ ಬಾಲೆ ಇದಕ್ಕೆ ಸದ್ಯ ಮಟ್ಟಗುಲ್ಲ ಸೊ ಒಂದು ನಿಗ್ಲೆ ಸೆಲೆಬ್ರೇಷನ್ ಅಂದ್ರೆ ಏನಿಲೆ ಎನ್ನಂದತ್ತು ನಿಗ್ಲೆ ನಾನು ಸೊ ಈ ಕಟ್ ಮಾಲ್ತೋಲೆ ಅಭಿ ಡೂ ಇಟ್ Happy birthday, subscriber. Happy birthday, subscriber. Ndiere gorkunitya nenu. Appu. First appu gorka. Appu gonji elli piece gorka nete. Ondu gunaidu gorka. First chocolate chocolate. Appa. Nigle guys, nigle ಮಾತಿರಲ್ಲ. ದೇ ಅಮ್ಮ gorka. अभी गोल्डन अभी गोल्डन आरे बोले हां फीलिंग मामा दो गाड़ी नहीं है हां हां ध्यान दिनो ने चूरू अम्मा को दिखना इधर अभी दादा पन पर ಒಂಚಾರ ಸಪ್ಪ ಜನಕ್ಲೆ ಪೂರ ನಾಳೆ ಎಟ್ಟೆ ಆವಡು ಪರ ದಾದ ಪರ ನಾನಲ್ಲ 10,000 ಆವಡು 1 ಲಕ್ಷ ಆವಡು 1 ಮಿಲಿಯನ್ ಆವಡು ಎಂತ ಪೂರ ಪನಡ ಬಿ ಆಪನದ ಅಮ್ಮಗಲ ಖುಷಿ ಆಜ ಎಡ್ಡೆ ಆವಡದ ಅಪ್ಪು ಈರೊಂಜಿ ಹಾಯ್ ಮಾಂಪ್ಲೆ ಮಾತಿರಗ್ಲ ಹಾಯ್ ಮಾಂಪ್ಲೆ ನವ್ಯ ಇದಾದ ಪನ್ಪ ಆಲ್ ದ ಬೆಸ್ಟ್ ನಾನು ಜಿಂಜಾವಡ ನಾನು ಜಿಂಜಾವಡ ಐನಾತ್ ಬೇಗ 1 ಲಕ್ಷ ಆವಡು ಅಭಿ ಪೋನ ಕಾರ್ ದೆಕ್ಕದು ಪರ ಕೊಡ್ತಾರ ಥ್ಯಾಂಕ್ ಯು ಅಭಿ ಅಭಿನ ಅಣ್ಣನ ಮದ್ಮೆತ ಗಡಿ ಬೀಟ್ಲಾರಿತೆ ಪೋಪುನಾರ ಸೊ ಐನ ಗಡಿ ಬೀಟಿ ಏನೊಂದು ಮಾಲ್ತು ಸೆಲೆಬ್ರೇಷನ್ ಅಂತ ಹೆಲ್ಪದಿಲ್ಲ ನಾನು ಬರ್ಪಿಯವರದು ಹಾಂ ಏನ್ ಅತ್ತೆ ಏನವ್ಯ ಬರ್ಪಿಯವರದಕ್ಕೆ ಓ ಗೊತ್ತಾಯ್ತು ಕದಿರು ಇದೆ ಅತ್ತು ಏನು ಮಂಗ್ಳೂರು ಇಜ್ಜಿ ಮಂಗ್ಳೂರು ಬುಕ ತುಕ ಬಯ್ಯಗಲ್ಲ ಹೊರಡಿ ಗೈಸ್ ಅಭಿ ಮುಳ್ಪರ್ದು ಪಿದರ್ದುಲ್ಲೇರು ನಾನು ನೆಕ್ಸ್ಟ್ ವಾರ ಫುಲ್ ಅಭಿನೇ ವ್ಲಾಗ್ ಅದಪ್ಪು ನಾನು ಕಂಟಿನ್ಯೂ ಅದು ಮತ್ತೆಲ್ಲ ಇಂಚನೆ ಸಪೋರ್ಟ್ ಮಾಡ್ತೊಂದು ಪ್ಲೇ ಇಂಥ ವ್ಲಾಗ್ ಈದಾದಿತ್ತೇನೆ ಗೈಸ್ ನಾನು ನೆಕ್ಸ್ಟ್ ವ್ಲಾಗ್ ತಿಕ್ಕ ಅಂದರೆ ನೆಕ್ಸ್ಟ್ ಎಡೆಡ್ ವ್ಲಾಗ್ ಬರೋದುಂಡು ಎನ್ನ ಪ್ರಕಾರ ಮಸ್ತ್ ಕಂಟೆಂಟ್ ಬರೋದುಂಡು ನಮ್ಮ ಅಭಿಲೈತೆ ಮುಳ್ಪರ್ದು ಪಿದರ್ದುಲ್ಲೇರು ಸೊ ಖಂಡಿತ ನೆಕ್ಸ್ಟ್ ಫುಲ್ಲು ಅಭಿನೇ ದಿನ ಎಲ್ಲ ಇಂದುತ್ತ ಓಕೆ ಅಭಿ ಬಾಯ್ ಬಾಯ್ ಟಾಟಾ ಒನ್ ಪ್ಲೇ ठीक है नेक्स्ट ब्लॉग बनतो लव यू ऑल एनोंजी 1K सब्सक्राइब मातेरला सपोर्ट माल्तार मातेरला नत बेन्न अदु अंतु ई वीडियो नी एंड माल्तोले लव यू बाय बाय नेक्स्ट ब्लॉग